ನನಗೂ ಒಂದದಿ ಸುದದಿ ಹೆತ್ತರು ಕಳೆದುಕೊಂಡರು ಹಳಲಿದರು ಒಂದದಿ ಯಾರು ಬಂಡಿನ ಪಾತ್ರಿಕ್ಕೆ ಏನಾರು ಎದ್ದ ಆತೊಂಜ ಅಹಂಕಾರದ ಬಣ್ಣಿ ಒಲಿದು ಬಲ ಅಂದಿಕೇಂಡೆ ಎನ್ನ ಮಾನ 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 ಅಂತ ಬರೋದಿತ್ತ ನಿನ್ನ ಮಾನದ ಬೆಲೆ ಇತ್ತೆ ಒಡಗೆ ಎತ್ತಲು ಏನಾನು ಎದುರು ಬಾಡುಂಡ ಅಪ್ಪನ ಸ್ಥಿತಿ ఉంది ನಾನು ಕಡೆತ ಪಾತ್ರ ಮನ್ಪೆ ಯಾನು ಹೊರ ಉಂಡಿನ ಇರಟ್ಟು ಬೊಕ್ಕರು ಉಂಪುಣೆ ಅತ್ತಿ ಇಪ್ಪೊಂಡ ಇಪ್ಪೊಲಿ ಪೋಪುಂಡ ಪೋಲಿ ನಡವು ಮೊದಲ ಉಸಿರೆ ವಿಷದ ಗಾಳಿ ಯಾಗಿ ಕೊಲ್ಲಲು ಮೊದಲ ಉಸಿರೆ ವಿಷದ ಗಾಳಿ ಯಾಗಿ ಕೊಲ್ಲಲು ಪದವಿಯಮ್ಮ ನುಂಗಲೆಂದು ಬಾಯಿ ತೆರೆಯಲು ಪದವಿಯಮ್ಮ ನುಂಗಲೆಂದು ಬಾಯಿ ತೆರೆಯಲು ಹಾಗೆ ಕೊಲ್ಲಲು ತಡೆವರುಳ್ದೆ ಶರದಿಯುಕ್ತಿ ಹರಿದು ಸಾಗಲು ತಡೆವರುಳ್ದೆ ಶರದಿಯುಕ್ತಿ ಹರಿದು ಸಾಗಲು ಪೊರಿವ ಕರವಿ ಕೊಲುವ ಕಾಲನಾಗಿ ನಿಲ್ಲಲು ಪೊರಿವ ಕರವಿ ಕೊಲುವ ಕಾಲನಾಗಿ ನಿಲ್ಲಲು ಹರಿದು ಸಾಗಲು ಈ ಸಮಾಜಡು ಮಾನವತೆಯಾದ ಬದುಕುಡು ಶೀಲವತೆಯಾದ ಬದುಕುಡು ಬರ್ಪರ ಆಸೆಯನ್ನು ಬಲ್ತದಿತ್ತಿನಾಲೆ ಎನ್ನ ಆಸೆಗೆ ಮುಳ್ಳದ ಬೇಲಿನ ಪಾಡಿರ ದೇವರೇ ಎನ್ನ ಬದುಕಿನ ಸರ್ವನಾಶ ಬಲ್ತಾರ ಈ ಪ್ರಪಂಚಡು ಮುಣ್ಣಾಯಿನಾಲೆ ಇಂಚಿನ ಅನ್ಯಾಯಗಾರ ರೀತಿನಲ್ಪ ಬದುಕುನಿ ಅಂಡಲ ಎಂಚ ఆయన పాత్రుడైన విశ్వాసదియే ఆయన పాత్రుడైన సత్యాన్ని నమ్మియే హరమనత ఉలై పోదానగా అన్యాయగారే చాండాలే ఎన మాననే దెత్తದ ముడియే ఎన మాననే దెత్తದ ముడియప్ప తమ సేవన వల్పన గాలియే విషాద ಪಡುದಾಂಡ ಈ ಪ್ರಪಂಚಡು ಜೀವಿಲ್ಲ ಗತಿದಾನೆ ತುಂಬಿನ ಭೂಮಿಯೇ ಬಾಯಿ ಬಿಡ್ತು ನಿಂಗೆ ಹೆಸರು ಬಂದಾಂಡ ಲೋಕ ಬದುಕುನಾಂಡಲ ಎಂಚ ಉರ್ಕರ್ನ ಕಡಲೆ ಉರ್ಕರ್ದಿಡೀ ಭೂಮಂಡಲನ ಆಕ್ರಮಿಸೋದಾಂಡ ಜೀವಿಲ್ಲ ಗತಿದಾನೆ ಸತ್ಯ ಧರ್ಮ ನ್ಯಾಯ ನೀತಿ ಲೋಕನು ಪಾಲನೆ ಮಲ್ಪಡ ಅರಸೆ ಮುನಿದ ಪಡುದಾಂಡ ಪ್ರಜೆಕ್ಲನ್ನು ಕೆರಿಯರ ಹೆಸರು ಬಲ್ತೇಂದಾಂಡ ಪ್ರಜೆಕ್ಲ ಗತಿದಾನೆ ದೇವರೇ ಪ್ರಜೆಕ್ಲ ಗತಿದಾನೆ ಇಂಚಿನ ಅನ್ಯಾಯ ಮಂತ್ರ ಚಾಂಡಾಲನು ಬುಡಯ್ಯನು ಬುಡಯೇ ಮರಣ ವಾಹಿನಿಯಹುದು ಮುಂದಾಗಿ ಕರುಣಿಯಳವು ದ್ವೇಷದ ಹುರಿ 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 ಕಳಚರಿದೆಯಳಿಸುವುದು ಚಾಂಡಾಲ ಎನ ಜೀವನ ಸರ್ವನಾಶ ಮಲ್ತನ ಸಂತೋಷದ ವೆರಪ್ಪೆಂದಿ ಎನ್ನೇನೋ ಎನ ಬದುಕನ್ನು ಹಾಳು ಮಲ್ತಾಡಿರಳು ವಾಕಾರಣಗಳ ಯಾನು ಬುಡಯೇ ಇದ ಮಣ್ಣಲ್ಲಿ ಗಂಟನ್ನು ಕಟ್ಟಂಡ ಅಮಾವಾಸ್ಯದ ರಾತ್ರಿ ಸಪ್ಪ ಮಂಡೆಗೆ ದಂತಿಯಾದೇನಿಲ್ಲ ನಿನ್ನ ತರೆಯೇಪ ಭೂಮಿಗೆ ಬೂರುಂಡು ನಿನ್ನ ನೆತ್ತರದ ಕನ್ನಡಿಯಾನಿ ಏಪ ತೊಯ್ದಿ ಆನೆ ಮುಟ್ಟ ಇಂಕ ಸಮಾಧಾನ ಇಚ್ಚಿ ಆನೆ ಮುಟ್ಟ ಇಂಕ ಸಮಾಧಾನ ಇಚ್ಚಿ ಮಾನ ಕೆಟ್ಟಿಲ್ಲ ಯಾನು ಸೈಫೆ ಅಂದೇನೇನೋ ಸೈಫುಜಿ ಯಾನು ಬದುಕದು ಹೊರಿವೆ ಊರು ತಿರುಗುವೆ ಆಂಡಲ ಬುಡೇ ನಿನ್ನದು ಬುಡೇ ಬುಡೇ
ಪಟ್ಪಾರಸ ಹದನೈದು ರತಿಯ ಭಾರಿ ವಿಚಾರ ವಹಿಸುವುದು ಹೊಸಗೆ ಯೋಚನೆ ಇರುತ್ತೆ. ಪಂಡಿ ಪಾತ್ರ ಕೇಳು ಕೇಣಿಯ ಪರಿಸ್ಥಿತಿ ಒಡೆ ಎತ್ತುಣವನದು ಇತ್ತಾರ್ತಾಂಡ ತಲೆ ಈತು ಬರ್ತು ಗುಳ ಏನು ಕಾತು ಕಾತು ಸಾಕಾನೆ ಕುಳ್ಳುಗೊಳ್ಳಿದೆ ಬೇಗರಿವಿತೀನಿ ಏತು ಬರ್ತು ಬಿದಾಯಿ ಬರ್ಪಾರಿ ಬಿಡು ಮುಂದೆಂಕ ಹೊಸತ್ತತ್ತು ಆತ್ಮ ಈತು ಬರ್ತ ನೀರು ಕಳತ್ತಿಲ್ಲ ಯಾರು ಭಾಷೆ ಅನ್ಪೆ ವಾಯ್ ಮೂಜಿ ಕಾಸ್ತಾಯ ಬಂದ್ಬಿಡಾಗೆ ಅರಸನು ಮೇರೆ ಒಂದು ಬೇರೆ ಒಂದು ದಾನೆ ಅಮ್ಮೆ ಕೂಡಬಾರ್ದು ಸಂಪತ್ತುಂಟು ಇತೀರಕ್ಕ ಆಗಿನರ್ಪುಲ್ಲ ಬನ್ನಿ ಪಪ್ಪಣಿ ಸತ್ಯನ ಬನ್ನಿ ಧರ್ಮ ಗೋರಿ ಮಲ್ತೀತು ನೆನೆತಿನಾರ ಬನ್ನಿ ನಮ್ಮ ಬೆಂದಿದೆ ದಾಳೆ ಅಂಡೆಲ್ಲ ತಿನ್ನು ಆತ್ಮಾವೈ ಪುತ್ರನಾಮಸಿ ಪುತ್ರಮಸಿ ಪುತ್ರಮಸ ಎಣ್ಣೆಮಸಿ ಮಾರಿ ಬರ್ತೇನೆ ನೀನೇ ಬಾಯಿದು ಮತ ತಿಕ್ಕದು ದಯವಿಟ್ಟು ಅಮ್ಮನ ಬದುಕು ಮಗಕ್ಕೆ ಬೋಯಿ ಪುನಃ ಅಣ್ಣ ಅಣ್ಣ ಮಗ ಎಂಚಿನ ಮಲ್ತಿದೆ ಮದುವೆ ಅಂತ ಆಕಿಗೆ ಇತ್ತನೇನು ಮುಗಿತ್ತಿದೆ ಜಿಂಡೆಯನ್ನು ಬಂದಿದ್ದಾರೆ ಸರಿ ಅದೇ ಆಕೆ ಬಂದೆ ಬೊಕ್ಕಡೆ ಉತ್ತಮ ಸ್ವಾರ್ಥಿತ ವಿತ್ತ ಅಣ್ಣ ಪಿತ್ತ ಬೇರೆ ಸ್ವಾರ್ಥಿತ ವಿತ್ತ ಬಂಡ ನಮ್ಮ ಸಂಪಾದನೆ ಮಲ್ಪುಡು ನಮ್ಮ ಸ್ವಯಾರ್ಜಿ ತೊಡಿ ಎತ್ತು ದುಡ್ಡು ಮಾಡ್ತಾ ಎಂಕಿ ಇತ್ತ ತೆರೆಕೊಂಡು ಇದ್ರೆ ಟೀರೆ ಬೋತುಂಡೆ ಅಂಚತ್ತು ಎನ್ನ ಒಂದು ಮುಲ್ಪೋಗುಡು ಈರ್ನ ಒಂದು ದಾಯ್ತೊಂಡು ಈ ಪುನರ್ ಬಂದ ರೇಂಚಿನ ಬೊಕ್ಕ ಒಯ್ಯರಿ ಪಾಠ ಎರವಲ್ ಬೊಕ್ಕೆ ಇರೇಗೆ ಬಿರಿಯಲಿದೈತೆ ಅಪ್ಪಗಂಡ ದಾನ ಹಾಕೊಡು ನಮ್ಮ ಮುಳ್ತುಗು ಬಿರಿಯಲ್ ತೊಜ್ ಬಾರ್ರಿ ಜತ್ತ ಮತ್ತು ಕೋಪನ ವಿಷಯ ಇಜ್ಜಿ ಸಂಪಾದನೆ ಮಲ್ಪೋಡು ಬೋರ್ಡು ನಮಡ ಬೋಡೆ ಮಾಡುವ ನನ್ ಕೊಂಚ ಬೇಲೆ ಕೊರ್ಪುನ ಜನ ಉಂಟಾ ಬೆಂಪನ ಜಾತಿ ನಮ್ಮನೆ ಅತ್ತ ನಮ್ಮ ಬೆಂಪವನ ತಂದು ಇತ್ತಿರಟಿ ಅವು ಈವಂತೂ ಬೆಂತು ನೆಜ್ಜಿ ಬಿಡ್ಕೊ ವೇಣಪುರ ಅವು ಇರ ಭಾವ ನೋಡಿ ಬಾವೆ ಸೈತೆ ಇತ್ತರ್ಥ ಭಾವಿ ಬಾವಿ ಎನ್ನ ಅಮ್ಮೆ ಮದುವೆ ತಂಗಡಿನ ಮದುವೆ ಮಲ್ತು ಕೊರ್ನಾಗ ಒಂಜಿ ಪಾತ್ರೆಗೆ ಎಂದೇನ ನಿಜ ಬಲೆಂದು ಏನೆಲ್ಲ ಇರ್ತದೇನೋ ರಾಯಿಲೆ ಪುನಃ ಮುಕ್ಕಳ ಬಾತಿರ್ಗೆ ಕಾಲ ತಂಗಡಿ ಅಂದ ಅಂಗಡಿ ಅಂಗಡಿ ಹೋದ ಚತ್ತು ಬಲೆಯಡು ಇಂಚ ಗೌರವ ಇಟ್ಬೋಡು ಅರೆ ಆರ್ಲ ಹಿರಿಯರು ಮಲ್ತಿನ ಮದುವೆ ಆದ ಅಮ್ಮೇರು ಮಲ್ತಿದ ಅಣ್ಣ ಏನೋ ನೀವು ಈ ಬಾತಿರ್ಲ ಈ ಅಂಡಲ ಮದುವೆ ಬಲ್ಲ ಅಂದಿಲ್ಲೆತ್ತರ ಊರುಡು ಫಲ ತಂಗಡಿ ಎಂಚ ಎಂಚೊಳ್ಳೆರಿ ಅನ್ನೆ ಬತ್ತನ ಏತ್ ಗೌರವ ಕೊರ್ಪೇರು ಅಪ್ಪಗಂಡ ಎನ್ನ ತಂಗಡಿ ಮಲ್ತಿ ಜಲಂದ ಬಂಡ ಇರ್ಬೋಂಡ ಅಪ್ಪಗಂಡ ದನ ಹೇಳ್ಪಡು ಏನು ಪುರನ್ನು ನಮ್ಮ ಸಮಲ್ಪ ಬೇತೆ ಊರಿಗೆ ಹೋಗ್ನ ತಾನೆ ಕೊಡ್ತೀನಿ ಅವು ಯಾರವ ಅಮ್ಮೇರು ಭೂಮಿ ಬರೆದು ಕೊಡ್ತಾರತ್ತ ಅವು ನಮ್ಮ ಎಂಕಲ್ ಈರ್ನ ಒಂದಂಡಲ್ಲಿ ಇತ್ತ ಆರ್ದೈತ ಕೊರ್ನಾಗೆ ನಡ ಕೇಂದ್ರ ಬಕ ಕೇನಂದ ಕೊರ್ಪುನ ಇಂಚವು ಇದ್ದಾವ ಅತ್ಯಂತ ಇಂಚದ ಪುನಃ ಆರು ಇಲ್ಲರ ಉಳ್ಳಿಜ್ಜರಿ ಈರ್ ಬಂದವೆ ನನ್ನ ಒಂಜಿ ದಂಡಂ ದಸಗುಣ ಕೇನಾಗ ಕೊರಿಯೇ ಕೊರ್ಜೆಂಡ ಕೊರ್ಜೆಂಡ ಇನ್ನೇನು ಭೂತದ ಕಡ್ತಾಳೆ ನಿನ್ನೆ ಉಳ ಬರ್ತವೆ ಹಿಂದಕ್ಕೆ ಪೆಟ್ಟಿ ಆವೊಂದು ನಕ್ಕಲು ಲೋಕೋಡಿ ಎರಲೆಪ್ಪರು ಈ ತಿರಟ ಆ ಪೂಜಿಂದ ಬಂದ ದಿ ಪೂಜಿಂದ ಬಂತನಾರಿ ನಾನು ಎನ್ನವು ಏನ ಬಂದ ಬೇತದಾಲಕ್ಕೆ ಎಂಕ ಸಂಬಂಧದ ಅದಕ್ಕೆ ಆಸೆಜ್ಜಿ ಬೇನೂರಿಗೂ ಹೋಗ್ಬಂಡಿ ನೀನೊಂದು ಬಿಡುದು ಬೇನೂರಿಗೂ ಹೋಗ್ಬಂಡಿ ಇತ ಸಾಮಡು ಕೊರಿಯಂಡ ಒಂಜಿ ದಿನೊಟ್ಟು ಮುಗ್ಗಿ ಆ ಪೂಜಿ ಬಂಡೆಂಡ ಇದಂಬು ಬಾತಿರಲ್ಲ ಬಾತಿರೋ ಆ ಪೂಜಿ ಬಂಡೆಂಡ ದೀ ಪೂಜಿಂದೆ ನಮ್ಮ ಲೆಕ್ಕ ಪೆಟ್ಟೆ ಮಾಡೋಡು ಒಂಜಿ ದಿನೊಟ್ಟು ಮುಗ್ಯೋ ಪಿಚಾಪ ಒಂಜಿ ದೊಡ್ಡ ಮೂಜಿ ದಿನ ಅಂಡಲ್ಲ ತಿಂಗಲ್ಲ ಕರಿವು ಬಂದ್ರ ಅಪ್ಪಗಂಡ ಮುಲ್ಪೂಜಿ ಜನ ಬೋಡತ್ತ ಮಾರ ಇರಾಯ್ಕೆ ಮಂಡೆ ಚಾರ್ಬಂಡಿ ಏನು ಯಾನಿದ್ದೇನೆ ಮಾತಾಡ್ಕಲ ಏನಾದ್ರು ನೆಕ್ಕೊಂಜ ಬಗೆಲಿಗೆ ಚಿರ್ಕಾರ ಹಾಕುದು ಉಳ್ಕೊಂಜಿ ಕುಲ್ಲಾರ ಹಾಕುದು ಅವು ಸೇಮದ ಮನೆ ತೀರ್ಗುಳು ಕಟ್ಟ ಪಿತ್ರಾರ್ಜಿತ ಅದಾನೆ ಎಂಕ ಪಿತ್ರಾರ್ಜಿತ ಇದೆ ಎಂಕ ಅಮ್ಮೆ ಇರಂದೇವು ಯಾಬಜ ತಾಯಿ ಬಂಡೆ ಗೊತ್ತುಂಡ ಈ ಮೂಲಿತ್ತಂಡ ಯಾ ನಾಡೆಗೆ ಪೋಯಿಂದಂಡ ಎನ್ನ ಜೊತೆ ಇರಲಿಲ್ಲ ಇರಗೊಂಜಿ ತಾಸ ಅಡಿಬೋಟಿ ಯಾನಿರೋ ಒಟ್ಟು ಬರು ಮೂಲಂಜಿ ಜನ ಅದಕ್ಕೆ ವ್ಯವಸ್ಥೆ ಏರುಲ್ಲಿ వాళ్ళొంచి గౌడేరులే రారా ಅಂಚತ್ಯ ನಿಷ್ಠಾವಂತಿರ ನಂಬಿಕೆ ದಕ್ಕಲು ಆರು ತರತೆ ಪ್ರಾಯಲ್ಲ ಅವ
ಗಣಿತಲೆ ನಮ್ಮ ಈ ಸಭೆಗೆ ನಮ್ಮದೇನ ಎಲ್ಲ ಯೋಚನೆ ಬರೀತಿಕ್ಕಿ ಈ ಊರಿಗೆ ಭಾರಿ ಬುಧಾರ ಮಾಡೇನೆ ಯಾರು 10 ಜನತ ಬಾಯಿ ಆಯ್ನಿ ಎನ್ನಡ್ತು ಮಲ್ಲ ಬುಧಾರ ಪಡೆಯೇನೆ ನಮ್ಮ ಊರು ಈರ್ನ ಬುಧರೇ ಬೇಕು ಆಗ ಬುಧರೇ ಬೇಕು ಕಷ್ಟ ಅಂದು ಬಂಡುಂಡಯ್ಯ ಆಯ್ ಓಲಾಡಲ್ಲ ಹೋಗಿ ಪಾಪ ತಕ್ಕಲ ಬೇಲೆ ಮಾಡಿ ಎಂತ ఆయన ಜುವಾಗ ಹೊರಟಾಡ ಜುವಾಗ ಹೊರಪೇನಾ ಅಕಲ್ನ ಬೆಲೆ ಬಂತು ಅದು ಮಾತ್ರ ಆಗ್ತದೆ ಆಯ್ ಧರ್ಮಕ್ಕೆ ಬೆಲೆ ಅದು ಪಣದ ಆಸೆ ಧರ್ಮ ಬೆಲೆ ఆయన ಜುವಾತು ಯಾರ ತುಂಡ ಇದೆ ಗೋರ ನೆಯ್ಯಿ ಮೇನೆ ಅಂದ ತಿಗಿತ್ತಿನ ಏಳಿಲ್ಲಿಗೆ ಮುಚ್ಚಿಗೆ ಮಲ್ಪಲ್ಲಿ ಆತ ಮಲ್ಲತ್ತಿದ ಅಗೋಲಿ ಮಂಜನ ಅಣ್ಣ ತಿನ್ನರಾಸ ಬೋಡ ತಿನ್ನರ ಈತೆ ಓಕೆ ಬಾಕಿದ ಗಾಲಿ ಜುವ ಮಾತ್ರ ಮಲ್ಲ ನನಕಲೆ ಜುವ ಮಲ್ಲೆತ್ತಿನ ತಿಪ್ಪುನ ಕಮ್ಮಿ ತಿನ್ನರ ಅರಮನೆ ನಿಕ್ಕಲ ಉಂಟು ಅಣ್ಣ ಏ ಪದ ಇತ್ತು ಇದಾನೆ ತಿಂಡಿ ಕಟ್ಟೋದು ತಿಂಡಿಗಡ್ಡದಾಯ್ತಾ ಆಯ್ಕೊಳ್ಳ ಏಕಲ್ಲ ಜೆತ್ತಣ್ಣವೇ ಹೆಚ್ಚಿಗೆ ಎದ್ದು ಫಿದಾಯಿ ಕೋಪುನವೇ ಹೆಚ್ಚಿಗೆ ಅನ್ನ ಮುಖದಾಯ್ತು ಮೇಕಿದೆ ಪುನೀತ ಇಸ ಅವತ್ತು ನನ್ನ ಕೈ ನಮ್ಮನ್ನು ಈ ಬೇಲೆಗೆ ನಮ್ಮ ಮಲ್ಪುನ ಬೇಲೆಗೆ ಆಯನೇ ಸರಿಯಾಗಿ ಸರಿ ಈ ಬಂಡಿ ಬಕ್ಕಾಯ್ತು ಬೇತ ಬಾತಾರೈತಿ ಲೆಪಾನಿಗೋ ಆವತ್ತ ಈ ನಮೂನೆ ಭತ್ತ ಒರಿವಾ 10 ವರ್ಷ ಗಣಿತಲಾಗಿ ಬಸತ್ತು ಮಲ್ತು ಮಾಡ್ರೆ ಪುರ್ಸೋತಿದ್ದಿ ಜಾನ್ ಬರ್ತೇನೆ ನಾನು ತಿರ್ತುಬಿಡು ನಲ್ಸೇನೆ ಅಂಜತ್ತದೆ ಅರುಸಿನ ಬಾರಿ ವಿಚಿತ್ರನೇ ತೋಂದು ಲೈನಿ ದಾಯಿ ಪಂಡ ಈ ಸ್ವಪ್ನಪುರಟ್ಟು ಅವೇತೋ ಸಮಯ ಚಿತ್ತಿನ ನಾನು ಅರಮನೆ ದೂರೊಟ್ಟೆ ತಗೊಂಡಿತ್ತೆ ಅಂದ
ಪಂಚಾಯತ್ ಅಣ್ಣ ಅರಮಠ ಉಲಾಯಿ ಬರ್ತೀನಿ ಅವಕಾಶ ನೀವರ ಮಟ್ಟ ಹೆಂಗ್ ಬರ್ತಿರ್ಚಿ ಈ ಪೊಟ್ಟುಗಾಣಿಗಳು ಅವೇ ಮಾದಪ್ಪೆಗೆ ಸಭೆಗೆ ಬರೋಡು ಬಂದ ಪಾತ್ರ ಬಂದರು ಬರೋ ಒಂದು ಮತ್ತೆ ಉದ್ದೇಶದಾದ ಒಂದು ಗೊತ್ತಾಯ್ತು ಸ್ವಾಮಿ ಏರು ಮಾರಾಯ ಆಯ್ ಬಿರಲು ತೊಜಿಕೊಂಡ ಶರೀರ ನುಂಗಿ ದಿಂಗುಲ ಕುಲ್ಲೆ ಮಾರ ಹೋದಿರತ್ತು ಎನನ್ನು ಮೀರ್ದಿ ಇರಲಿ ಪರವಲ್ಲಿ ಆನ ಜುವ ಮಾತ್ರ ಈ ಧೈರ್ಯ ಬಂದ್ಕೊಂಡ ಕಣ್ಣು ಮಲೆ ಅಂಡ ಬಿರ ಅಲ್ಪರ್ದೆ ಹೋಗಿ ಏನ್ ಬಂದ ಬಲಪ್ಪ ಇನ್ನ ವಿಷಯ ಹೆಂಗ್ ತೆರಿಯಂತ ಎಂಗ ಪೂರ ಈ ಬೆರ್ಚಪ್ಪೆ ಬಂಡಿ ಎಡ್ಡನ ರಮಾನಿ ಮನ್ಪುಣ ವಿಷಯ ತೆರಿದು ಬರ್ತನೆ ಎಡ್ಡೆಂದನ ಕ್ಲೆಗೆ ಎಡ್ಡೆ ಬೇಲೆ ಹೊರು ಅದೇ ಎಡ್ಡೆಂದಿನಕ್ಕೆ ಎಡ್ಡೆಂದಿನ ಬೇಲೆ ಉಂಡು ಬೇಲೆ ಉಂಟು ನೀನ ಬೇತದಲ್ಲ ಎಂಕಲಿ ಇರುವರು ಈ ಸರ್ತಿ ತಿರ್ಗಾಟ ಮತ್ತೊಂದು ಬರ್ಕ ಎಂಕಲು ತಿರ್ಗಾಟ ಓಡನ್ನು ಪನ್ನಿಯರಜ್ಜಿ ನಿಕ್ಕಳಾಯ್ತು ಗುಟ್ಟು ಬಾತೇರಿ ತಿರುಗಾಟದೊಟ್ಟಿಗೆ ಅಲ್ಲ ಬರೋಡೆ ಈ ಬರ್ತಿ ಅಲ್ಲ ಅಕ್ಕಲ್ಲ ಐದು ಲೆಕ್ಕ ಮಾಡಿ ಎಂಕ್ಲೆಲ್ಲ ಲೆಕ್ಕೊಂಡು ಹೋಗ್ತಾರ ಈ ಬರೋಡೊಂದು ಬನ್ನಿ ಅತ್ಯ ಎಂಕಲು ಪೋಯ್ನಕ್ಲಿ ಏಪ ಬರ್ಪಂದ್ ಮನೆಯ ಸಾಧ್ಯ ಎಂಕಲು ಬಸ್ತಾಂಡ ಬಸ್ತ ಬೇಗ ಬೇಗ ಬಸ್ತಾಂಡ ಬಸ್ತ ಮತ್ತೆ ಕಡಲ ತಡಲ ಆಂಡ ಬಣ್ಣ ಮುಟ್ಟ ಇದೇ ಕೊಂಚಿ ಜನ ಬರ್ಚ ಮುಳ್ಳ ಜಾಗ ಬಂದ ಜನ ಬೋಟ್ ಅಂಚ ಹಿಂಬೆ ಪಂಡಿನ ಪ್ರಕಾರ ಈ ಜಾಗಕ್ಕೆ ಈ ಆವು ಬಂಡದೇನು ತೀರ್ಮಾನ ಆಗ್ತದೆ ಸ್ವರ್ಣಪುರ ನನ್ನ ಬಗ್ಗೆ ಯಾರೇ ಸ್ವರ್ಣಪುರಕ್ಕೆ ಹಂಗೇನು ಬಾಲ್ಯಕ ಬಿಡಲಿ ಕಲ್ಪಂಡ ಸರ್ವಡೆ ನೀವು ಓಡಿ ಸ್ವರ್ಣಪುರಕ್ಕೆ ಪ್ರತಿನಿಧಿ ಅದಿ ಓ ಆರು ಮಲ್ಪುನ ಬೇಲೆನು ಪೂರ ಮುಲ್ಪ ಏನ್ ಮಾಡ್ತೀನಿ ಆರು ಮಲ್ಪುನ ಪೂರ ಬೇಲೆ ನೀನು ನಡೆದು ಮಾಡ್ತಾರ ಆರು ಪನ್ನೆ ಬೇಲೆ ಮಾಡ್ತಿದ್ದೆ ಹೆಚ್ಚಿಗೆ ಎಷ್ಟು ಪನ್ನೆರಡು ಒಂದಿ ಬಗ್ಗೆ ದುಂಬು ಮಾಪುರ ಹೊಡ್ತಿ ಪನ್ನೆ ವ್ಯತ್ಯಾಸ ನಿನ್ನ ಬಾಯಿದು ಬರ್ಪುಣ ಮಾತಾಡಲ್ಲ ತನಿಗೆಲ್ಲ ಬಾಯಿದು ಬರ್ಪುಣ ಮಾತಾಡಲ್ಲ ದೈವದ ನುಡಿತಾಲೆಕ ಅನ್ನ ಬಾತಾರ ಬಂಡ ಸುಮ್ಮದ ಗೊತ್ತು ಬಾಡ್ಲೆ ಅನ್ನ ಆತ ಬೇಲೆ ಮಲ್ಪರಿ ನಡೆದು ತೀರುವ ಹೃದಯ ರಕ್ಷಣೆಗಾಗಿ ಎದೆಯೊಡ್ಡಿ ನಿಂತಿರುವೆ ಮನಸ್ಸಿಗೆ ಅವೇತೋ ಸಂತೋಷವಾದ ಒಂದು ಬೆಲ್ಲ ಮಾತಾಡಿ ಮಾಡಿ ಯಾರು ಸಿಗಲ್ಲ ಬಿಡೋದು ಸೈವೆ ಸಣ್ಣ ತುಣನೆ ಅರೇವಂತಾರ ಈ ಜಾಗಡು ಕುಲ್ಲುನಾಗ ಈತ ಏರಿಸ್ತಾ ಇದ್ದು ಈತ ಕುಲ್ಲುದಿದಾಯ್ತಿ ಕುಲ್ಲೋಡಾಯ್ತಿ ಬೊಕ್ಕದೆ ನಾನು ನಿಂತಿರಿ ಪಾತಿರ್ನು ಬೊಕ್ಕದಲ್ಲಿ ಮಾತಾಡ್ರ ಬೊಕ್ಕದಲ್ಲಿ ಮಾತಾಡ್ರ ಈ ಪೊಟ್ಟು ಮುಟ್ಟ ಅರಸು ತನ್ನ ಪಂಪಿನ ಹೆಂಚಿನವು ಪ್ರಜೆಗಳ ರಕ್ಷಣೆ ಮಲ್ಪಿನ ಹೆಂಚಿನವು ಪಂಪಿನವು ಹೆಂಗ್ ತೆರಿಯಂತೆ ಬೋದಿತ್ತೇಳು ನನ್ನ ಕಲ್ಪೋಡು ಈ ಪೊಟ್ಟುಗಾರಗ ಮುತ್ತ ಪ್ರತಿನಿಧಿಯಾದ ಆಯ್ಕೆ ಮಾಡ್ತಾರೆ ಮುತ್ತ ಜವಾಬ್ದಾರಿ ಹೆಂಗ್ ಕೊರಿಯಾರು ಜವಾಬ್ದಾರಿ ಉಪಸಾರಿ ಹೊಣೆಗಾರಿಕೆ ಇದಕ್ಕೊಂದು ಪಸತ್ ಬಾಸಿರಿ ಅಂದ್ರೆ ಹಾವಾಡಿ ಅಪ್ಪಗಂದ ಅಂಡ ಮುಲ್ಪದ ಪ್ರಾಜೆಕ್ಟ್ ಲೆಕ್ಕ ಉವೇತರಿತ ವಾರ ಕೋನ ಬರಲಿಕ್ಕ ಒಂದು ಡಾಕ್ಟ್ರಿಗೆ ಆರೈಕೆ ಮತ್ತೊಂದು ಖಂಡಿತವಾದ ಆ ರೀತಿ ನಡಪಡು ನರಮಣಿ ಸರಿಜಿ ಇನ್ನ ಉಂಗಿ ಮನೆ ತೂತನೆ ನನ್ನ ಮನೆ ತೂತು ಜಾಯಿ ಐನು ತೂವರ್ಲ ಎಂಕೆ ಹೆಚ್ಚು ಕಮ್ಮಿ ಅವರವಲ್ಲಿ ನಂಬಿಕೆ ದೀತೆ ನಂಬಿಕೆ ದ್ರೋಹ ಮಾಡ್ಕೊಡ್ತೇವೆ ಬರಪ್ಪೋಯ್ ಕಂಡು ಬೇರೆ ಒದಗಿದುದು ಶುಭ ಕಾಲ ಶುಭ ಕಾಲ ಶುಭ ಕಾಲ ಶುಭ ಕಾಲ ಅಣ್ಣ ಹೊಸಟ್ಟು ಮಾಡ್ರ ಪುರುಷೋತಿ ಅದೊಟ್ಟಲ್ಲ ಅನ್ನು ಹೊರಬಿಟ್ಟಿದ್ದಾರೆ
ಈ ಸ್ವರ್ಣಪುರದ ಅರಮನೆಯ ಬಗ್ಗೆ ಮಾತ್ರವತ್ತು ಈ ರವಿವರ್ಮನ ಮನಸ್ಸಿಗೆ ನೋಡೊಂದು ಅವೆತ್ತೋ ಸಮಯ ದಿಂಚಿ ಈ ಸ್ವರ್ಣಪುರ ತಿರುಗೋದಿತ್ತೆ ಈ ಪೊರ್ತುಗಾನಗ ಅರಮನೆದ ಚಾವಣಿಗಳದ್ದು ಮುಂತ ಪ್ರತಿನಿಧಿಯಾದ ಆಯ್ಕೆ ಬಲ್ತೆ ಅಪ್ಪಗಂದಾಂಡ ಯಾನ್ ಬತ್ತಿನ ಉದ್ದೇಶನೇ ಬೇಟೆ ಉಂಡು ಒಂಜಿ ಕತೆ ಬರೋಣ ಕಪ್ಪಿನ ದಿಂಗರ ಹುಚ್ಚು ಹುಚ್ಚಿನ ದಿಂಗರ ಗಿಡಿ ಮುಲ್ಪ ಏರು ಹುಚ್ಚು ಏರು ಕಪ್ಪೆ ಏರು ಗಿಡಿ ಪಂದು ತೋಂದಿಪ್ಲೆ ದೇವರನ ದಯವಂಚಿತ್ತಂಡ ಈ ಭೂಮಿಡಿ ವಾ ಕಾರ್ಯಲ ಸಾಧನೆ ಮಲ್ಪಲಿ ದೇವರನ ಅನುಗ್ರಹ ಇಚ್ಚಿಂದ ಒಂಜಿ ಕಡ್ಡಿಲ ಬಂದರೆಗೆ ಸಾಧ್ಯ ಇಚ್ಚಿ ಈ ವಿಚಾರನು ಎಡೆಯನೆ ತೆರಿನಂಚಿನ ಯಾನು ಎನ್ನ ಕುಲದೈವ ದೇವರಿನ ಮನಸಾರೆ ಇದೊಂದು ಓಲಗ ಚಾವಡಿನ ಪ್ರವೇಶ ಮಲ್ತಿನ ಪೊಟ್ಟು ವೇಣುಪುರದ ಅರಸು ಜಯವರ್ಮೆ ಪಂಪಿನ ಬುಧರನ್ನು ಆಳ್ವಿಕೆ ಮಲ್ತೊಂದುಲ್ಲೆಯ ಎನ್ನ ಈ ಆಳ್ವಿಕೆಡು ಎನ್ನ ಊರಿದ ಪ್ರಜಕ್ಕುಲು ಮಾತ ಕ್ಷೇಮವಾದಲ್ಲೇರು ಪಂಪಿನವೇ ಮನಸ್ಸಿಗೆ ನೆಮ್ಮದಿ ಆತ ಬರ್ಲುದ ಆಳ್ವಿಕೆನೆ ಈ ಜನಕ್ಕಳು ಕೊಡ್ತೆಯಾನೆ ಜನಕ್ಕಳ ಬರವಿದ್ದು ಬತ್ತಿನ ಪಾತೆರೆ ಕೇಂದ್ರತ್ತ ವೇಣುಪುರದ ಅರಸುಲೆಗೆ ಜಯ ಆವಡು ಅರಸುಲ್ಲ ಈ ಆಳ್ವಿಕೆ ನನ್ನ ದುಂಬಾಗಲ ಇಂಚೆನೆ ಉಪ್ಪಡು ಬಂದಿದೆ ಪ್ರಜಕ್ಕಲ ಈ ಪಾತೆರನ್ನು ಎನ್ನಗ ಮನಸ್ಸಿಗೆ ಅವೇತೋ ಖುಷಿಯಾಕೊಂಡು ಒಂಜಿ ಪಾತೆರ ಉಂಡು ಪದವಿ ಪೂರ್ವ ಪುಣ್ಯ ನಾವು ಒಂಜಿ ಊರದ ಒಂಜಿ ಅಧಿಕಾರ ಹತ್ರ ಒಂಜಡ್ಡೆ ಪದವಿ ಒರಿಯಾಗ ದಿಕ್ಕೋಡು ಅಂಡ ಆಯೆ ಪೂರ್ವ ಜನ್ಮಡಿ ಪುಣ್ಯ ಮಲ್ತುಪ್ಪಡಿಗೆ ಈ ವಿಚಾರವಾದ ಆಲೋಚನೆ ಮಲ್ತುಂದ ಅಂಡ ಯಾನೆ ಭಾಗ್ಯಶಾಲಿ ಪಂಡಲ ತಪ್ಪ ಒಂದು ದಾಯ ಈ ಪಾತ್ರನ ಪಂಡೆಯಾನೆ ಎನ್ನ ಮಾಮನ್ ನಡೆದು ಈ ಪಟ್ಟದ ಮನೆತ ಅಧಿಕಾರ ಎನ್ನ ಪಾಲಿಗೆ ತಿಕ್ಕಂಡು ಹಿರಿಯಾಕಲು ಬರ್ನೆಂಚಿನ ಈ ಅಧಿಕಾರನು ಸಮರ್ಥವಾದ ದುಂಬು ಕೊನೊಂದುಲ್ಲ ಪಂಪನವೇ ಮನಸ್ಸಿಗೆ ನೆಮ್ಮದಿ ಎನ್ನ ಆಳ್ವಿಕೆಡಿ ಎನ್ನ ಊರಿದ ಪ್ರಜೆಕ್ಕಲು ಕ್ಷೇಮವಾದುಲ್ಲಿ ಕಾಲ ಕಾಲಗೊಕ್ಕಲೆ ಬೋಡಾಪನ ಸವಲತ್ತುಲೇನು ಕೊರೊಂದು ಬೈದಿನೇ ಅಯ್ಯಾನೆ ಅಂಚಾದೆ ಎನ್ನ ರಾಜಕೀಯ ಜೀವನ ಬಾರಿ ಪೊರ್ಲುಡೆ ದುಂಬು ಪೋಂದುಂಡು ಅಂಚಾಂದು ಎನ್ನ ಸಂಸಾರಿಕ ವಿಷಯವಾದಲ ಪನ್ನುಡತ್ತೆ ಸ್ವರ್ಣಪುರದ ಅರಸುಲು ರವಿವರ್ಮೇರ್ನ ತಂಗಡಿಗೆ ಮದಿಮೆ ಆಯೆಯಾನ ಎಂಕಲ್ನ ದಾಂಪತ್ಯ ಜೀವನದ ಪ್ರತೀಕವಾದ ಒರಿ ಆನುಮಗೆ ಎನ್ನ ಸಾಂಸಾರಿಕ ಜೀವನಲ ಬಾರಿ ಪೊರ್ಲುಡೆ ದುಂಬುಪೋಂದುಂಡು ಎನ್ನ ಈ ರಾಜಕೀಯ ಜೀವನ ಎನ್ನ ಸಾಂಸಾರಿಕ ಜೀವನ ಈತು ಪೊರ್ಲುಡು ದುಂಬು ಪೋಂದು ಅಂಡ ಐಕೊಂಜಿ ಶಕ್ತಿ ಬಲವಾಯಿನ ಕಾರಣವಾದುಂಡು ಅವೇ
ಈ ಊರುನು ಕಾತೊಂದುಪ್ಪುನಂಚಿತ್ತಿನ ಗ್ರಾಮ ದೇವತೆ ಆಯ್ನಂಚಿನ ಅಪ್ಪೆ ಸತ್ಯ ದೇವತೆ ಅಲೆನೆ ಭಕ್ತಿಡಿ ನಮ್ಮೊಂದು ಭಕ್ತಿನೇಡ ದಾತ್ರನೇ ಎನ್ನ ಈ ರಾಜಕೀಯ ಜೀವನ ಬಾರಿ ಪೊರ್ಲುಡೆ ತುಂಬು ಪೋವೊಂದುಂಡು ಕಾಲ ಕಾಲಗು ಬೋಡನಿಸಿದ ಕೋಲ ಭೋಗಲಿನ ಕುರಂದು ವೈದಿನ ಅಯ್ಯಾನು ಸಿದ್ಧ ಭಕ್ತಿಡಿ ನಮ್ಮೊಂದು ವೈದ್ಯಾನು ಈ ಊರದ ಜನಕ್ಕುಲ್ಲ ಆತಿ ಅಲೆನ ಭಯ ಭಕ್ತಿಡಿ ನಮ್ಮೊಂದು ವೈದ್ಯರು ಅಲೆನ ಆತಿ ಭಕ್ತಿ ನೇಡಿ ನಂಬಿನೇಡ ದಾತ್ರನೇ ಎನ್ನ ಈ ವೇಣುಪುರದ ಈ ಆಳ್ವಿಕೆ ಬಾರಿ ಪೊರ್ಲುಡೆ ತುಂಬು ಪೋವೊಂದುಂಡು ಈ ಸಂತೋಷಡು ಉಪ್ಪುನಂಚಿತ್ತಿನ ಪೊರ್ತು ದೂತೆ ಮತ್ತು ಬಂಡಿನ ಬಾಧ್ಯರದಾನೆ ಚಿತ್ರ ಬರ್ತುಡು ದೂತೆ ಬದ್ದು ಬಂಡಿನ ಬಾತ್ಯರ ಊರುಗು ಬಾವಯ್ಯ ಬೈದೇರಿ ಬಂಡಿದು ಸ್ವರ್ಣಪುರ ಹೊಡ್ದು ದೂತನ ಈ ಪಾತ್ರನು ಕೇನ್ನಗ ಮನಸ್ಸುకు ವರ ಖುಷಿ ಅಂಡಿ ಆಂಡಾಯಿ ಕುಡಂಜಿ ಪಾತ್ರನು ಬಂಡಿ ಬೈದಿನಾರು ಒರಿಯೇ ಬೈದ್ಯರಿ ಬೈದಿನಾರು ದಂಡು ಬತ್ತೊಂದು ಬೈದ್ಯರಿ ಎಂದು ದೂತನ ಈ ಪಾತ್ರನು ಕೇನ್ನಗ ಮನಸ್ಸಿಗೆ ದಾದನ ಒಂಜಿ ರೀತಿದ ಗೊಂದಲ ಈ ವಿಚಾರವಾದ ನೇರವಾದ ಭಾವನೆಯ ಪಾತ್ರಡು ಕೋಪೆದು ಕದುಂಬು ಊರುಗು ಬಾವಯ್ಯ ಬೈದರಿಂದ ఆయన ಪಾತ್ರನು ಕೇನ್ನಗವರ ಖುಷಿ ಅಂಡಿ ಓ ವಿಚಾರವಾದ ಪಾತ್ರೆ ಬತ್ತಿಪ್ಪಡು ಬಂದ್ರಿ ಎನ್ನೆ ಆಂಡಾಯ ಕುಡಂಜಿ ಪಾತ್ರೆ ಬಂಡಿ ಬೈದಿನಾರು ಒರಿ ರಡ್ಡು ಜನ ಬೈದ್ಯರಿ ಇಡೀ ದಂಡು ಬತ್ತೊಂದು ಬೈದ್ಯರಿ ಬಂದಿದ್ದು ಕ್ರಮನೆ ಅಂಚನೆ ಬಾವಯ್ಯ ಅಂಚಾದು ನೇರವಾದ ಎರಡನೇ ಕೇನಂದುಲ್ಲ ದಾಯಗ ಬೈದರು ಈರು ಬೈದಿನ ಉದ್ದೇಶ